ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್ ಅಷ್ಟಿ ತುಳ್ಟಾಕ್ಸು ಮಾತೆರೆಲ್ಲ ವೆಲ್ಕಮ್ ಮಲ್ತೊಂದುಲ್ಲೆ ದಾದ ಪಂಡ ಊರು ಬತ್ತದ 2ನೇ ದಿನದ ವಿಡಿಯೋ ಮಲ್ಪುಗಂದು ಈ ಸರ್ತಿ ಗೊತ್ತುಜಿ ಏತು ದಿನ ಅಂದು ಹಾಯ್ ಬಂದೆ ಊರು ಹಾಯ್ ಬನ್ ಅಮ್ಮನ ಕೆಲಸ ಶುರು ಆತನ ಕಾಂಡೇನೆ ದಾದ ಪಂಡ ಅಮ್ಮ ಕಾಂಡೇನೆ ಬೀಡಿ ಪುರ ಕೊರ್ರೆತ್ತನ ಕಾಂಡೇನೆ ಕುಲ್ಲೋಡಾಪುಂಡು ಬೀಡಿಗೆ ಜಿಂಡ ಅಂತ ಲೇಟೆ ಕುಲ್ವೇರು ಬೊಕ್ಕ ಒಂದೊಂದು ಜಿಲ್ಲದ ಕೆಲಸಗೊಂದು ಒರಿ ಸೇರುವ ಇನಿ ಮಕ್ಕಳು ಪೂರ ಒಲ್ಲೇರತ್ತ ಮೊಲೆ ಕೊಡ್ತೀವಿ ಕುಕ್ಕುದ ಚಟ್ನಿ ಬೋರ್ಡ್ಗೆ ಅಂಚ ಕುಕ್ಕು ಕೊಯ್ಯೇರು ಅಂಚಲೆ ಕುಕ್ಕುದ ಪೂರ ಹಿರೇ ಬುರ್ದಿತ್ತಿಂಡು ಅಂಚ ಹಾಲೊರ್ತಿ ಜಾಲ್ ಕ್ಲೀನ್ ಮಲ್ತೋಳು ಯಾನಿತ್ತೆ ಮೋಂದೆಕ್ಕದು ಬತ್ತನ ಹತ್ರ ಯಾನಂಜಿ ವೀಡಿಯೋ ಶುರು ಮಲ್ಪುಗ ಅಲ್ಲಿ ಇತ್ತ ಕೊಯ್ಯೊಚ್ಚಿ ಶಾನು ಇತ್ತ ಕೊಯ್ಯೊಚ್ಚಿ ಏರೆಗ್ ಚಿತ್ರಾನ್ನಾಗ ಇದು ಕೂಡ ಬೂರುಜ ಕಜಾವು ಎಕಡೆ ಏರ್ಕೋಯಿಂಗ್ ದೊಡ್ಡನಾ ಆಪುಣ ನಿಕ್ಕ ರೆಪ್ಪೇಜಿನ ದೊಡ್ಡನೆ ಬೂರ್ಣ ಆನೆ ಕೊಯ್ಯಾಡದೆ ಅರಿಲಂಬುದು ಬತ್ತದು ಆಯ್ ಕೊಕ್ಕೆ ಕಟ್ಟುದೋಡತ ಇಂದೊಂಡತಿ ಮಸ್ತ್ ಜೋರುಲ್ಲೆ ಇಂಕು ಕೋಡೆರ್ದಕ್ಕೆ ಎನ್ನ ಮೇಯ್ಕಲಾಗ್ವಿ ಇಂಕಾನೆ ಇದ್ರು ಬರ್ರನೆ ಪೋಡಿಗೆ ಆಪುನು ಅವು ಅಂಡಲಂತ ಪಾಪ ಉಂಡು ಉಂಬೆ ಮಸ್ತ್ ಜೋರುಲ್ಲೆ ಮೇಲ್ಗೆಲ್ಲ ಆಗೇನು ಕುಕ್ಕುದ ಚಿತ್ರಾನ್ನಗೆ ಮುಗ್ಲೆ ಶೇಗ್ ಕೆಲ್ಸ ಉಂಡು ಇಡಲ್ಲ ಚಿತ್ರಾನ್ನ ಇಡಲ್ಲ ಏನ ಪೂರ ಬೋಡು ಹರಿನ ಅಕ್ಕನಿಕ್ಕ ಚಿತ್ರಾನ್ನ ಅಲ್ಪಾರ ಮೊಳು ಕುಕ್ಕು ದಾಸಿನ ಮಾಡ್ಯಾರ ಬ್ಲ್ಯಾಕ್ ಬರ್ತದೆ ಜೀರಿಗೆ ಮುಂಜಾನೆ ಮುಂಚಿ ಜೀರಿಗೆ ಪಟ ಪಟ ಬಾಡಿ ಕರಿಬೇವು ಉಪ್ಪು ಬಾರ್ದು ಮಿಕ್ಸ್ ಮಾಡ್ರು ನಾನು ಉಪ್ಪು ಬೊಕ್ಕ ಇದು ಲೆಪ್ಪಣ ಶ್ರೇಯ ಇದು ಇಂತ ಕಾಂಡೆ ಬಲ್ಪೋಗು ನಾವಿಲೆ ಗರಿ ಪೂರ ಬಿಚ್ಚದೆ ನಲ್ತೊಂದುಂಡು ಇದು ವರ್ಷದ ಟೈಮ್ ಆಯ್ತಾ ಕೈತಲ್ಲ ತೆಗೆದೋಡು ವಿಡಿಯೋ ಅಲ್ಪರ ಸೌಂಡ್ಗೆ ಎಂಡಿತ್ತ ಬಿಡು ಮಲ್ಪಡು ಪಾಡ್ದು ಬೊಕ್ಕ ಚೂರು ಮಿಕ್ಸ್ ಮಾಡ್ತು ಬೊಕ್ಕ ನುಪ್ಪು ಅಂಡ ಅದೇನಾ ಫಸ್ಟ್ ಟೈಮ್ ಎಂಟು ಕುಕ್ಕುದ ಚಿತ್ರಾನ್ನ ತಿನ್ನೋದಿಲ್ಲ ಹರಿನಕನ ಕೈಟ್ಟು ಅಲ್ಲ ಇದು ಸ್ಪೆಷಲ್ ಗೊತ್ತಿತ್ತು ನಮ್ಮ ಮಲ್ಪುಗ ಮಲ್ಪೇರ ಅಂದೆ ಕ್ಯಾರೆಟ್ ಐಸ್ ಕ್ರೀಮ್ ಮಲ್ಪಾರ ಐಸ್ ಕ್ರೀಮ್ ಕ್ಯಾರೆಟ್ ರೈಸ್ ಕೇಕ್ ಮಲ್ಪ ಒಂದು ಹಲ್ವಾ ಮಲ್ಪುಜಾರ ಹಲ್ವಾ ಆಯ್ತು ಮಸ್ತ್ ಕೊಡ್ತಾವ ನೆಯ್ ಗಮ್ಮತ್ತು ಕಂಡೋಡು ನಮ್ಮ ಪ್ಲಾನ್ ಮಾಡ್ಕೊಡಿತ್ತೇನದ ಗ್ಯಾಸ್ ನೆಂಚ ಕೊನಪು ಗ್ಯಾಸ್ ಹತ್ತು ದಿಕ್ಕೆಲ್ಲ ಪಲ್ಲೆ ಏನೆಲ್ಲ ಅಡುಗೆ ಅನ್ಕೊಂಡ ಕಂಡೋಡು ಕಲ್ಲು ಬಾಡಿ
ನೋಡಿ ತಪ್ಪಲ್ಲ ಕೈಡ್ತೀನಿ ನೋಡಿಲ್ಲರ ತಪ್ಪ ಬೋಂಡಕ್ಕೆ ನೋಡು ಇಂಚಾತಂದೆ ಚಿತ್ರಾನ್ನ ಸೂಪರ್ ಒಂದು ಎಂಕಲ್ನ ಪರ್ದೆಂದೆ ಇಜ್ಜಿ ಅಂಚಾದು ಅದನ್ನ ಅಡಿಗೆ ಮರ್ತಬಾರ್ದಂದೆ ಪಂಡ ಇಡೀ ಇಲ್ಲಾರ್ದು ನೇಲೊಂದಿಪ್ಪುಂಡತ ಸಾಮಿ ಅಂದ ಒಂದು ಇಲ್ಲಿಯ ಫಂಕ್ಷನ್ ಇತ್ತಂಡ ಈಗೋಸ್ಕರ ಕನ್ನದನ ಮೂಲೆ ಉಂಡು ಕೊನೊತ್ತುಜೀರು ಮೊಲ್ನ ಕೊಪ್ಪ ಅದೇ ಅರೆ ಪುರ್ಸೋತಿಜ್ಜಿಗೆ ಕೊನಾರ ಎಡ್ಡಾತನ ವೀಡಿಯೋನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದಾದ ಪಂಡ ಈ ಊರು ಬರೋಡು ತುಂಬು ಎನ್ನು ಕುಲೋಂದು ಬೊಂಬೆಡಂತ ವೀಡಿಯೋ ಅಲ್ಪರ ಆಪುಜಿ ಏನಲ್ಲ ತಿಕ್ಕುಜಿ ಅಂಡ ಊರು ಪೋಂಡ ಮಸ್ತ್ ವೀಡಿಯೋ ಮಲ್ತೊಂದು ಬರೋಡುಂದು ತುಳು ಕಿದಡಿ ಎತ್ತು ಶೋಕು ಸೀನರಿ ಪೂರ ಉಂಡು ಮಸ್ತ್ ಎಡ್ಡೆ ಉಂಡು ಪಚ್ಚ ಪಚ್ಚ ಅದು ಪೂರ ಮಕ್ಕಳು ಎಂತದ ಅಪ್ಪು ಹಾಯ್ ಬಲ್ಲೆ ಏನ ಅಲ್ಪನ ಅಪ್ಪಿರ ಜಿಯಾನಂತೂ ಬೊಂಬಾಯಿ ಬರ್ತದೆ 2 ದಿನ ನನಗೆ ಕಪ್ಪ ಒಂಬ ಇದೆ ದಾದ ಪಂಡ ಇಪ್ಪುನೆ ಪಿದಾಯ ಗೊಬ್ಬೊಂದು ಮಧ್ಯಾಹ್ನ ಒಂಜಿ ಹಟೋಟಿ ಅನುಲ ತೊಂಪೋಪುನು ಮೀಪಾದ ಪುರ ಉಲ ತೊಂಪೋಪುನು ಇಜ್ಜಿಂಡ ಉಲ್ಲ ಅಪಗಲ ಪಿದಾಯ ಗೊಬ್ಬರ ಮನಸಾಗಿ ಉಲ ಬರ್ರನೆ ಮನಸಾಪುಜಿ ಅಂಚ ಊರುಡು ಬರ್ಸೊಂಡು ಪನೋದಿತ್ತೀರಿ ಇಂಕ್ಲು ಬತ್ತಿ ಪೊಕ್ಕ ಬರ್ಸನೆ ಇಜ್ಜಿ ಏಪ ಬರ್ಸ ಬರ್ಪುಂಡ ಗೊತ್ತಿಜ್ಜಿ ಶೆಕೆ ಪಂಡ ಶೆಕೆ ಅಂಚ ಮಧ್ಯಾಹ್ನದಂತೂ ಕುಲ್ಲಾರಾಪುಜಿ ಶೆಕೆ ಇಟ್ಟು ಅಂಚ ದುಂಬು ತುಲೆ 4 ಗಂಟೆ ಕರಿ ನಾಂಡಲ ದುಂಬು ಸರಿ ಹಾಕುನು ಮೋನಿಗೆ ಈತ ದೈಪುರ ಅಡ್ಡ ಇತ್ತಿದ್ದಿಲ್ಲ ತುಲೆ ಅಂಚ ಕುಂಟುಲ ಅಂಚೆ ಬಯ್ಯನ ಗರ್ದು ಪಾಡ್ತೇನೆ ಅಂಚ ಪಿದೇವನ್ಗರ ಪಾಡ್ತೇನೆ ಬಯ್ಯನ ದೆಪ್ಪೋಡು ಬರ್ಸ ನಿಮಿ ಬರ್ಪುಂಡ ತೈಕೋಸ್ಕರ ನಿನ್ನ ಅಮ್ಮ ತುಲೆ ಪುಲ್ಯಾರ್ಲಿ ಪೂರ ಮಲ್ತು ಕೊರ್ದು ಬರ್ತೇನೆ ಹಾಯವಲ್ಲಮ್ಮ ಆಂಡ ಚಾಂಡ ಇರ್ನ ಚಾಂಡ್ ಪುಲ್ಯಾರ್ಲಿ ಪೂರ ಮಣ್ಣು ರಾಸಿ ಪಾಡ್ದು ಅಲ್ಪ ಪೂರ ದಾಲ ಉಂಡ ಅಂದು ತೂದು ಬರ್ತೇನೆ ಆತಪ್ಪ ಅಮ್ಮ ಏನ ಇದ್ರೆ ಹೆಲ್ಪ್ ಮಾಡ್ತು ಕೊಡ್ನ್ಯಾ ಮಣ್ಣದ ಅಂಚೆನತ್ತೆ ಊರುಡು ಅಜ್ಜಾರ್ಲಿ ಇತ್ತಂಡ ಪುಲ್ಯಾರ್ಲಿಗೆ ಮಸ್ತ್ ಎಡ್ಡೆ ಮಗಲೇರ್ಲೆ ನಂದಲ ಆತಂದು ಮಲ್ಪುಜೇರು ಪುಲ್ಯಾರ್ಲ ಆಯ್ಪುಕ್ಕ ಪುಲ್ಯಾರ್ಲು ಬಂಡಾಂಡು ಅಂಚ ಏನು ಕೊಂಚ ಉಮ್ಮಿಲ್ ತುಚ್ಚಿಂತಲಿ ಅಂಚಿ ಪೋದು ಬರ್ತೈತೆ ಕೈ ಕೊಂಚ ಉಮ್ಮಿಲ್ ತುಚ್ಚಿಂಡು ಅಂಚ ಜಿಯಾನ್ಗೆ ಇತ್ತ ಒಂಜಿ ಫ್ರೆಂಡ್ ತಿಕ್ಕದೈತೆ ಅಂಚ ಮಸ್ತ್ ಖುಷಿ ಆತನೆ ಗೊಬ್ಬರ ತಜಪ್ಪ ಊರು ಬತ್ತುಂಡೆ ಜಿಯಾನನ್ನು ಉಲಾಯ ಹೆಚ್ಚ ಕುಲ್ಲಾರ ಬುಡ್ಪುಜಿ ಆಯ್ನಾತ ಮಣ್ಣಡು ಗೊಬ್ಬರ ಉಪುರ ಬುಡ್ಪೆ ಎಡ್ಡೆ ಬಂದ್ಪೇರು ಮಣ್ಣಡು ಜೋಕ್ಲು ಗೊಬ್ಬಿನಾತ ಪೂರ ಪಂಡ ನಮ್ಮನ ಊರ್ದ ಮಣ್ಣತೆ ಅಂಚಾದೆ ಮಧ್ಯಾಹ್ನವರ ಮೀದಾಂಡ ಕುಡರ ಬೈಯಡು ಮೀಯೋಡು ಹಾಪುಂಡ ತಪ್ಪು ಎಡ್ಡೆ ಹಾಪುಂಡ ಇರೇಗ ಊರುಡು ಖುಷಿ ಆವಂಡೆ ಬೇಗಾರುಂಡತ್ತೆ ಇಕ್ಕಂಚ ಕಿರ್ಮೋನು ಮೊದಲು ಎಂಕ್ಲೆನ ಮನಿ ಪ್ಲಾಂಟ್ ದೈ ಮಲ್ಲ ಮಲ್ಲ ಇರೆ ಉಂಡಿತ್ತೆ ಎಟ್ಟು ಪೂರ ಪೂ ಬಿಡ್ತುಂಡಿತ್ತೆ ದೈಟ್ಟು ಬಡ್ಸ ಬತ್ತನತ್ತೆ ಅಂಚ ಒಂದು ದೈ ಲಂಚೇನೆ ಒಂದು ಅರೆಗಲೋಡು ತೋಜ್ಜಿ ಮರಿಯೆಲ್ಲ ಬನ್ನಾಗ ಮಿತ್ತ ಬರ್ಪುನು ಒಂದು ದೈಲ ಮಕ್ಕಳ್ತಲಿ ದ್ವಾರಪಾಲಕ್ಕೆ 2 ಜನ ಕುಲೋಂದು ಮುಂಬೆ ಮಸ್ತ್ ಜೋರುಲ್ಲೆ ಮೇಲ್ಗೆಲ್ಲ ಆಗಿ ನಾಯ ಒಂಡ ಪಾಪುಂಡು ಅಂಚ ಮೂಲ ಪೂರ ದೈಕುಲುಲ್ಲ ಓ ದೈಕುಲುಂದ್ಲೆ ಗೊತ್ತಾಪುಜಿ ಹಬ್ಬಲಿಗೆಲ್ಲ ಅವ ಬತ್ತನ ನಾನು ಬರ್ಸ ಬತ್ತನ ಎಡ್ಡೆ ಬರ್ಪುಂಡು ಒಂದು ತುಲಿ ಅನ್ನ ಆಡ್ತಾನೆ ದೈ ಏತ್ ಮಲ್ಲ ಆತನ ನಾನು ಹೆಚ್ಚಿನ ನಿಮಿಷ ಮರ ಹಾಪುಂಡದ ಅದನ ಒಂದು ಉಲ್ಲ ಮರ ಹಾಪುಂಡ ಅಂದು ಅಯ್ನು ಪೂರ ದೆಪ್ಪೋಡು ಹಾಪುಂಡು ಮರ ಪೂರ ಅಂಡ ಎಡ್ಡೆ ಹಾಪುಂಡು ಬರ್ಪುನ ಸಾದಿಡು ನಮಕ್ ಅಂಚಿಡು ದೈ ಇತ್ತಂಡ ಅಂಚ ಲೆಪ್ಪರ್ನೆ ಪೋಡಿಗೆ ಹಾಪುಂಡು ಇಂಕ ಆಯ್ ಮೇಲ್ಗೆಲ್ಲ ಆಗಿನಲ್ಲ ಲಾಗ್ಯಾರ ಶುರುವೆ ಕುಲು ಅಲ್ಪೋದು ಕುಲು ಇತ್ತೆ ಸದ್ಯೋವ ಅಮ್ಮಲೆ ಅಲ್ಲ ಪಗೆಳ್ಳು ಮೆಗ್ದಿಲ ಕೆಲಸ ಒಪ್ಪೋತೋಲು ಪಪ್ಪಲ ಕೆಲಸ ಒಪ್ಪೋತೇರು ಅಮ್ಮಲೆ ಅಲ್ಲ ಪೂರ ಕೆಲಸ ಅದು ಪಿದೆ ಕುಲು ಒಂದು ಪಾತ್ಯರ್ನು ಎಂಕುಲು 2 ಜನ ಮಕ್ಕಳು ಎಂತೂ ನೋಡತ್ತೆ 2 ಜನನು ಜಿಂಡ ಜೋಕ್ಲೇನ ಬಿಟ್ರೆ ಪೋಡಿಗೆಲ್ಲ ಹಾಪುಂಡು ಜಿಯಾನ ಗಂಚಲ ಉಚ್ಚು ಅವು ಒಂದು ಬತ್ತಂಡಾಗಿ ಮಸ್ತ್ ಇಂಟ್ರೆಸ್ಟ್ ಆಯ್ನು ಪತ್ತದ ಕೈಟ್ ಬತ್ತಾರಲ್ಲ ಪತ್ವೆ ಬೆಂದ್ರಸು ಪಾಡ್ದೆ ಬೇಗನೆ ಪಾಡ್ದು ಬಿಡ್ತೆ ಬರ್ಸ ನಿಮಗೆ ಬತ್ತನೆ ಬೆಂದ್ರಸು ಪಾಡ್ರ ಹಬ್ಬ ಜೊತೆ ಈಗೋಸ್ಕರ ಅಂಚ ಏತು ಶೋಕು ಗಾಳಿ ಬರೋದುಂಡು ಇದೆ ಎಂಕ್ಲೆನ ಮರಟ್ಟು ಕುಕ್ಕಿ ಎತ್ತಾದಂತಲಿ ಓ ಉಲುಂಡು ತೋಜಿ
ಕಲ್ಲು ಮತ್ತೊಂದು ದೂರ ಇರು ಉಲೈ ಇಲ್ಲದ ಪಿದೈಲ ಕಲ್ಲು ಜಿಯನ್ ಪಾಡ್ನು ಜಿಯ ಪಿದೈಡ್ ಕಲ್ಲು ಇಪ್ಪುಂಡೆ ಉಲೈ ಎಲ್ಲ ಪತ ಆರ್ಪೆ ಒಂಜೊಂಜಿ ರಾಸಿ ಕಲ್ಲು ಪತ್ತೊಂದು ಉಲೈ ಪಾಡ್ದು ಇಪ್ಪೆ ಆಯನ ಟೆಂಟ್ದ ಉಲೈ ಎಂಚ ಅಲ್ಲ ಹುಚ್ಚನ್ ಮುಟ್ಟೋಡ್ ಚಪ್ಪು ಅಪ್ಪೋ ಅವೇ ನರಕಾಪುಂಡು ಪುಚ್ಚೆ ಮುಟ್ಟದು ಕೈ ತೆಕ್ಕೊಡು ಪೂರ ಗೊಬ್ಬುನ ತುಲೆ ಜಾಲಿ ಡೀಕ ತುಲೆ ಕೈ ತೆಕ್ಕೊನ್ಗೆ ಈ ಕೈ ತೆಕ್ಕಟ್ಟಿಗೆ ಮಂಡೆ ಮಣ್ಣೆ ಚಂಡಿ ಮಲ್ಪೋಡ್ ಚಪ್ಪು ಯಾವ ಮಂಡೆ ತೆಕ್ಕಿನ ಶೀತ ಚಪ್ಪುಂಡು ಓ ಅಪ್ಪ ಯಾವ ಇತ್ತೆ ನೀ ಮೀಯರ ಆಸೆ ಮೂಕು ಮುಟ್ಟುಂಡು ನಲ್ಲ ದಡಿಟ್ಟು ಶೀತ ಗುಮ್ಮ ಕಮ್ಮಿ ಆತಿ ಜಿಂದು ಬಿಡ್ತುಜಿ పోదా అమ్మడ పల్లె మండి వచ్చారా పట్ట ನೆಟನೆ ಮೀತಿ ಜಿಂಡುಂಡತ್ತೆ ನಲ್ಲದಡಿಟ್ಟು ಕುಳ್ಳುವೆ ಪೋದ ಚಂಡಿ ಮಲ್ತೊಂದು ಪೂರ ಚಂಡಿ ನೀರು ಮೀಯರೆಡ್ಡೆ ಹಬ್ಬನ ತೈಕೋಸ್ಕರ ಅಂಚ ಫ್ರೆಂಡ್ಸ್ ಇನಿ ಈತೆ ಹೆಂಗೆ ಕಾಂಡಲಕ್ಕದು ಏತು ಪೂರ ಅಂಡ ಆತೆ ವೀಡಿಯೋ ಎಲ್ಲರ ಬುಕ್ ಇನ್ನೊಂದಿಲ್ಲ ಮಸ್ತ್ ಎಡ್ಡೆ ವೀಡಿಯೋ ಮಲ್ಪೊಡೊಂದು ಪೂರ ಕೆಲ ಮಸ್ತ್ ಜನಕ್ಕೂ ಊರ್ದ ವೀಡಿಯೋ ತೂರ ತಿಕ್ಕುಜಿ ಅಂಚ ಅದು ತುಲೆಂಗ್ಲೇನು ಇಲ್ಲ ಇಲ್ಲೆ ಗುಜ್ಜೆ ಆತನ ಮಸ್ತ್ ಮಲ್ಲ ಇಜ್ಜಿ ಪರ್ದರ ಟೈಮ್ ತಾಗೊಂಡು ಪನ್ನೊಂದಿತ್ತೇರು ಅಂಚ ಬುಕ್ಕೇನ ಪಂಡ ಉಂಡು ಗುಜ್ಜೆಲ್ಲ ಉಂಡು ಒಂಜಿ ಏನು ತಿಂದ್ರ ಬಾಕಿ ಉಂಡು ಹೆಂಗೆ ಕೊಡ್ತೀಯತೆ ಏನು ಇನ್ನೂ ಮಾತೆರ್ಲು ಒಟ್ಟಿಗೆ ಪುನಃ ತಿಂದಂಡು ಎಡ್ಡೆ ಹಾಪುಂಡು ಅಂಚ ತೂಕ ಎಲ್ಲೆರ್ದು ಬೊಕ್ಕ ಏನೆಲ್ಲ ಹೊಸ ವೀಡಿಯೋ ಮಲ್ಪೆ ಇನ್ನೊಂದಿಲ್ಲೇ ಅಡಿಗೆದಲ್ಲ ವೀಡಿಯೋ ಮಲ್ಪೊಡೊಂದು ತೂಕ ಅಮ್ಮಗೆ ಅಪ್ಪ ಪುಡ್ಸೋದು ತಿಕ್ಕೊಂಡು ಒಂದು ಪಾಪ ಊಡಿತ್ತಿನಾಗ್ಲೇ ನಿಕ್ಲೆಗಲ ಗೊತ್ತಿಪ್ಪ ಅಕ್ಲ 4 ಕಟ್ಟು ಬೀಡಿ ಕಟ್ಟುವೇರಿ ಅಕ್ಲೇನ ಐಲ್ನ ತೂಡ ಹಾಪುನತೆ ಅಂಚ ಅಮ್ಮಗ ಏಪಂಡಲ ಒಂಜಿ ದಿನ ರಜೆ ಎತ್ತು ನಮ್ಮ ನೊಟ್ಟೊಳಗೆ ಈ ನಂಡಲ ಒಂಜಿ ಅಡಿಗೆ ಮಲ್ಪೊಡು ಪ್ಲ್ಯಾನ್ ಉಂಡು ಬರ್ಸನೆ ಮೀತಿ ಜೇಂಡ ತೂಕ ಏನು ಹಾಪುಂಡು ಒಂದು ಅಂಚ ಬೀಡಿ ಲಾವುಡತೆ ಯಾನು ತೂಕ ಅಮ್ಮ ಬೀಡಿ ಕಟ್ಟುನ ಇತ್ತಲ್ಲ ಒಂಜಿ ದಿನ ವೀಡಿಯೋ ಮಲ್ಪೆ ಪೂರ ಮಲ್ಪೆ ಪನ್ಪೆ ಈ ಬೊಕ್ಕ ಮಾತಾಯ್ತು ಹೋಗ್ಕೊಂಡು ಈ ಸರ್ತಿ ಇನ್ನೊಂದಿಲ್ಲೇ ಮಂಜಿ ಮಲ್ಪೋಡು ಮಾತಲ್ಲ ವೀಡಿಯೋ ಎಡ್ಡೆಡ್ ಮಲ್ಪೋಡು ಒಂದು ಅಂಚ ಬೊಕ್ಕ ರಮ್ಯ ಎಲ್ಲ ಬತ್ತೋಲ್ತ ತಚಪ್ಪ 1 ನಿಮಿಷ ರಮ್ಯ ಬತ್ತೋಲು ಅಪ್ಪ ಕೋಲ್ ಪಾತೊಂಪೋಲೆ ಒಂಜಿ ಕೋಲ್ ಪಾತೊಂಪೋಲೆ ನೇ ನೇ ಅಪ್ಪ ಬಲ್ಪರ ಅಲ್ಲಿ ನಾಯ್ದೆ ಪಿರಾಡ್ ಪೋಡ್ಚಿ ಇರ್ ದೂರಾಡೆ ಬೋಲೆ ಈ ಜನರ బయలుతుందా అలా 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 ఇంక్లేನ ಹೀರೋಯಿನಿ ಬತ್ತೋಲ್ತುಲೆ ಕೆಲ್ಸಡ್ದು ಅಲ್ಲೆಲ್ಲೇ ತಾರ ಜನ ಎತ್ತೆ ಒಂಜ ಅವಲೆವರಿ ನುಂಬೆ ಬತ್ತೆ ಪಿರೋಡು ಹೋದು ಏನನ ಆಂಟಿ ಕನದೋಲು ಅತ್ತೆ ಅಪ್ಪ ಏನನ ಕನದೋಲು ಆಂಟಿ ತೆಲ್ಕೆ ಆರ್ಪುಂಡ ಇಕ್ಕ ಅಂದ್ ಏನನ ಕನದೋಲು ಇಡಲ್ಲ ಇಂಚುವಲ್ಲ ಅಲ್ಲಿ ಚಪ್ಪಲ್ ದಿದ್ವಾರ ಆಂಟಿ ಬತ್ತಲ್ಲತ್ತೆ ಮಸ್ತ್ ಖುಷಿ ಆಂಡ್ ನಾನು ಲಾಗೋಗ್ಲ ಜನ ಆಂಡ್ 2 ಜನಕ್ಕೂ ಒಟ್ಟಿಗೆ ಅಮ್ಮ ಫೋನ್ ಬರೋದುಂಡು ಅಂಚ ಫ್ರೆಂಡ್ಸ್ ಇನ್ನಿತ್ತ ಎಲ್ಲಿಯ ವೀಡಿಯೋ ನೀಟಾಗಿ ಏನು ಮಲ್ಪೆ ದಾದ ಪಂಡ ಮಗಕ್ಕೆ ದಾದ ಕನ್ನದೋಲು ತೂಕ ಪಲ್ಲಿಗ್ಲ ದಾದ ಕನ್ನದೋಲು ಒಂದು ತೂದು ಬರ್ಪೆ ಬೊಕ್ಕ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ವೆ ಆತ್ನೇಟ ಮಾತೇರಿಗ್ಲ ಬಾಯ್